ಹಾಯ್ ಹ್ಯಾಪಿ ಸಂಡೇ ಮಾತಿರೆಗ್ಲ ಇನಿ ಅನ್ನಿಕಲೆಗ್ ಒಂಜಿ ಸ್ಪೆಷಲ್ ರೆಸಿಪಿ ನಿಕಲ್ನುಂಟು ಶೇರ್ ಮಲ್ತೊಂದುಲ್ಲೆ ಬೆಲೆಕಾಯ್ದ ಹೋಳಿಗೆ ತುಲೆ ಎನ್ನ ರೆಸಿಪಿ ಸ್ಕಿಪ್ ಮಲ್ಪಂದೆ ಬೊಕ ನಿಕುಲ್ಲ ಟ್ರೈ ಮಲ್ಪಲೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಫಸ್ಟ್ ನಮ್ಮ ಜಾಕ್ ಫ್ರೂಟ್ ಹೋಳಿಗೆ ಎಂಚ ಮಲ್ಪುನು ಬೆಲೆಕಾಯ್ದ ಹೋಳಿಗೆ ಎಂಚ ಮಲ್ಪುನು ತೂಕ ಒಂಜಿ ಬೌಲ್ಗು ಒಂಜಿ ಕಪ್ಪು ದಾತು ಮೈದಾ ಹಿಟ್ಟು ಪಾಡ್ದಿಗೆ ತೊಂದೇನ ಬೊಕ ಒಂಜಿ ಮೂಜಿ ಸ್ಪೂನ್ ದಾತು ರವ ಚಿರೋಟಿ ರವಾಗೆ ತೊಂದೇನ ಮೈದಾ ಹಿಟ್ಟದ ಬದಲು ಗೋಧಿ ಹಿಟ್ಟೆಲ್ಲ ಯೂಸ್ ಮಲ್ಪುಲಿ ಒಂಜಿ 2 ಸ್ಪೂನ್ ದಾತು ಮೈದಾ ಹಿಟ್ಟು ಪಾಡ್ದು ಅಂಚೆಲ್ಲ ಯೂಸ್ ಮಲ್ಪುಲಿ ಇತ್ತೆನು ಮಂಜೊಲ್ದ ಪೊಡಿ ಪಾಡುಂಡೆ ಕಲರ್ಗೋಸ್ಕರ ಪೊರ್ಲು ತೋಜುಂಡು ಆತೆ ಟೇಸ್ಟ್ ಇಡ್ದಾಲ ನೆಟ್ಟು ಪರಕೆ ಇಪ್ಪುಜಿ ಅಂಚೆನ ಚೂರು ಉಪ್ಪು ಬೊಕ್ಕ ನೆಕ್ ಎಣ್ಣೆ ಪಾಡ್ರೆ ಉಂಡು ಐಡ್ ತುಂಬರ ಒಂದೇನು ಮಿಕ್ಸ್ ಮಲ್ತೊಂದು ಬಂದು ಮಿಕ್ಸ್ ಮಲ್ತೊಂದುಲ್ಲೆ ಅಲ್ಲಿ ಹಿಟ್ಟು ಮಿಕ್ಸ್ ಆಗಿ ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತು ಎಣ್ಣೆ ಪಾಡೊಂದುಲ್ಲೆ ಹೂವು ಎಣ್ಣೆಲ್ಲ ಯೂಸ್ ಮಲ್ಪೊಲಿ ಇದು ಎಣ್ಣೆ ಪಾಡ್ದಾಯಿ ಬೊಕ್ಕ ಒಂದೊಂದು ನೀರು ಪಾಡ್ದು ಏನು ಹಿಟ್ಟನ್ನು ಹದ ಮಲ್ತೊನೋಡು ಹಾಕೊಂಡು ಹೊರ ಎಣ್ಣೆ ಪಾಡ್ದಿನೇನು ಮಿಕ್ಸ್ ಮಲ್ತೊನ್ವೆ ಅಡ್ ಬೊಕ್ಕ ಒಂದೊಂದೆ ನೀರು ಪಾಡ್ದು ಹಿಟ್ಟನ್ನು ಹದ ಮಲ್ಪೇನು ನೀರು ಒಂತೊಂತ ಪಾಡ್ಲೆ ಜಾಸ್ತಿ ನೀರಂಡ ಕೂಡ ಹಿಟ್ಟು ಪಾಡ್ದ ಪೂರ ರಗಳದ ಬೇಲೆ ಹಾಕೊಂಡು ಅದು ಒಂಜಿ 2 ಸ್ಪೂನ್ ದಾತು ನೀರು ಪಾಡ್ದಲ್ಲಿ ಹಿಟ್ಟು ನಂಚ ಹದ ಮಲ್ತೊನ್ಲೆ ಚಪಾತಿ ಹಿಟ್ಟಿಡ್ದು ಒಂತೆ ಸಾಫ್ಟ್ ಆದಿ ಇಪ್ಪೊಡು ಹಿಟ್ಟು ಬೊಕ್ಕ ಏನು ರವ ಪಾಡ್ದೆ ಅಂಚದ ನೀರು ಇಪ್ಪೊಡು ರವ ಬೊಕ್ಕ ಐತ ನೀರ್ನು ಒಯ್ತೊನುಂಡು ಒಂತೆ ಪೊರ್ತು ದೀಕಿನ ಅಂಚದ್ ನಮ್ಮ ಒಂಚೂರು ನೀರ ಹಿಟ್ಟೆ ಮಲ್ಪೋಡು ಹಾಕೊಂಡು ಇತ್ತೇನು ಕೂಡ ಒಂಚೂರು ಎಣ್ಣೆ ಪಾಡುಂಡೆ ಎಣ್ಣೆ ಒಂಚೂರು ಜಾಸ್ತಿ ಪಾಡ್ದು ನಮ್ಮ ಇಂಚ ಹಿಟ್ಟು ಹದ ಮಲ್ತಂದಂಡ ನಮಕ್ ಹೋಳಿಗೆ ಮಲ್ಪನಗ ಮಸ್ತ್ ಈಸಿ ಆಪುಂಡು ಹಿಟ್ಟು ಪೂರ ರೆಡಿ ಆಂಡು ಇತ್ತೆ ಒಂತೆ ಎಣ್ಣೆ ಪಾಡ್ದು ಏನು ಒಂಜರೆ ಗಂಟೆದ ದೀಪೆ ಜಾಸ್ತಿ ಪೊರ್ತುಲ ದೀವೊಲಿ ಒಂಜಿ 2 ಗಂಟೆ ಎಲ್ಲ ದೀವೊಲಿ ಅರ್ಧ ಗಂಟೆ ಎಲ್ಲ ಮಲ್ಪೊಲಿ ಅಂಡ ಒಂತೆ ಪೊರ್ತು ಅರ್ಧ ಗಂಟೆ ಮಿನಿಮಮ್ ದೀವೋಡೆ ಆಪುಂಡು ಏನು ಒಂಜರೆ ಗಂಟೆ ದೀಪ ಒಂದೇನು ಸರಿ ಎಣ್ಣೆ ಪೂರ ಪಾಡ್ದು ತುಲೆನಿಗಲೆ ಹಿಟ್ಟುದಾದ ತುವನ ಗೊತ್ತಿಪ್ಪು ಮಸ್ತ್ ಸಾಫ್ಟ್ ಆದುಂಡು ಇತ್ತನೆಕ್ಕೆ ಒಂಜಿ ಬಾಯಿ ಮುಚ್ಚಿದು ಏನು 1 ಗಂಟೆದಾದ ಪೂರ್ತು ಇನ್ನೇನು ಅಂಚೆನೆ ಸೆಟ್ ಆವರೆಗೆ ದೀಪೆ ಅವು ಸೆಟ್ ಆವೊಂದು ಇಪ್ಪಡು ಇಂಚಿಡ್ತುಲೆ ಒಂಜಿ ಕಪ್ ದಾತು ಬೆಲ್ಲ ಪಿರೆ ಸುದ್ದೀತೆಯನ್ನು ಬೆಲ್ಲ ರೆಡಿ ಮಲ್ತದು ಜನ ಒಂಜಿ ಕಪ್ಪು ಗುಜ್ಜದ ಪಚ್ಚಿರ್ಲ ಜತ್ತು ದೀತೆ ನಿಗಲ ಕಲರ್ ತೂವನ ಮಸ್ತ್ ಚೆನ್ನಾಗಿ ಬಾಯಿಡ್ ನೀರು ಬರ್ಪುಣಿಗೆ ಏನು ಪೆಲಕಾಯಿ ತೋಜಾನಾಗ ಅನ್ಸದು ಬರುವೆ ಅವು ಇಂಕಲ ಮಸ್ತ್ ಇಷ್ಟ ಒಂದೇನು ಮಿಕ್ಸಿ ಜಾರ್ ಪಾಡ್ದು ಒಂಜಿ ಅರ್ಧ ಸ್ಪೂನ್ ದಾತು ಏಲಕ್ಕಿ ಪೌಡರ್ ಪಾಡ್ದೆ ಒಟ್ಟು ಗ್ರೈಂಡ್ ಮಲ್ತು ದೀಪೇನು ಬೊಕ ತುಲೆ ತಾರಾಯ್ದ ಪೂಗೆ ತೊಂದೆ ಒಂದು ತಾರಾಯ್ದ ಪೂ ಪೇರ್ ಕಲೆದು ಎನ್ನ ದುಂಬುದ ರೆಸಿಪಿ ತೂದಿಪ್ಪರು ಬೀಟ್ರೂಟ್ದ ಐತ ಪೇರ್ ಕಲೆತಿನ ತಾರಾಯ್ದ ಪೂ ಒಂದು ಇತ್ತ ಒಂಜಿ ಕಡಾಯಿ ದೀತೆ ಯಾನು ಆ ಕಡಾಯಿಗೆ ಬೆಲ್ಲನ್ ಪಾಡೊಂದುಲ್ಲೆ ಏನು ಬೆಲ್ಲ ಯೂಸ್ ಮಲ್ಪುನ ಅಂತ ಕ್ಲೀನೇ ಉಂಡು ನೆಟ್ಟು ಕಸದಾಲ ಇಜ್ಜಿ ಅಂಚದ ಏನು ಒಂದೇನು ಕುಡೋರ ಅರ್ಥದ್ಗೆ ತೊನುಜಿ ಒಂಜಿ ಮೂಜಿ ಸ್ಪೂನ್ ದಾತು ಎಣ್ಣೆಕ್ಕೆ ನೀರು ಪಾಡೊಣ್ಣಿ ಖಾಲಿ ಬೆಲ್ಲ ನೀರಾರಿಗೋಸ್ಕರ ಜಾಸ್ತಿ ನೀರು ಪಾಡೊಡ್ಚಿ ಅವು ಪಾಕನ ಮಸ್ತ್ ಟೈಮ್ ತಾಗುಂಡು ನಿಗಳಿಗೆ ತೋಜುಣತೆ ಬೆಲ್ಲ ನೀರ ಒಂದುಂಡು ಅದು ಜಾಸ್ತಿ ನೀರು ಪಾಡೊಡ್ಚಿ ಮಾತ್ರ ಗ್ಯಾಸ್ಲ ಮಸ್ತ್ ಫಾಸ್ಟ್ ತೀವೊಡ್ಚಿ ಮೀಡಿಯಮ್ ಸ್ಲೋ ಗ್ಯಾಸ್ ಮಲ್ಪಲೆ ದಾಯಕ್ ಪಂಡ ನಮ್ಮ ಯೂಸ್ ಮಲ್ಪುನ ಬಾಚನ ಕರೆಂಟ್ ಉಂಡು ಐಕೋಸ್ಕರ ಪನ್ಪೆ ನಾನು ಫಾಸ್ಟ್ ಮಸ್ತ್ ದೀವೊಡ್ಚಿ ಬಂದು ಬೆಲ್ಲ ನೀರನ್ನು ಮುಟ್ಟ ಇಂಚೊಂಚೂರು ಮಿಕ್ಸ್ ಮಲ್ತೊಂದಿಪ್ಪೆ ಒಂಜೊಂಜಿ ಗಿಂಜ ತುಂಡು ಬೆಲ್ಲ ನೀರು ಹತ್ತನ ಕುದಿ ಬರೊಂದುಂಡು ಇತ್ತೆ ಎಣ್ಣೆಕ್ ಗ್ರೈಂಡ್ ಮಲ್ತಿತ್ತೆ ಪೆಲಕಾಯಿ ಗುಜ್ಜ ಎಂಕುಲು ಜಾಸ್ತಿ ಗುಜ್ಜನೆ ಪನ್ಪಿನ ಪೆಲ್ಲಕಾಯಿ ಕೆಲವರು ಪನ್ಪೆರೆ ಐಕೋಸ್ಕರ ಯಾನ್ಲ ಪನ್ಪೆನಿ ಕೆಲಗೆ ಅರ್ಥ ಆಡು ಬಂದು ಪರಂದಿಗೆ ಪೆಲ್ಲಕಾಯಿ ಪನ್ಪೆರೆ ಎಂಕುಲು ಕಾಯಿ ಪರಂದು ರಡ್ಡೈಕ್ಲ ಗುಜ್ಜನೆ ಪನ್ಪಿನಿ ಪರಂದು ಗುಜ್ಜ ಕಾಯಿ ಗುಜ್ಜ ಅಂಚ ಕಡೆ ದೀತಿನ ಮಿಕ್ಸ್ಚರ್ ಉಂಡತೆ ಅವು ಎಣ್ಣೆಕ್ ಪಾಡೊಂದುಲ್ಲೇನು ಗ್ಯಾಸ್ ಮಾತ್ರ ಸ್ಲೋ ದಿಲೆ ಅವು ಪಾಡೊಂದಿಪ್ಪನಾಗ ಇತ್ತೇನು ಒಂದೇನು ಮಿಕ್ಸ್ ಮಲ್ಪೆ ಸರಿ ಇಟ್ಟು ಬೆಲ್ಲೋಡು ಒಂದು ಮಿಕ್ಸ್ ಆವಡತೆ ಅಂಚ ಒಂತೆ ಪೊರ್ತು ಮಿಕ್ಸ್ ಮಲ್ಪೆ ನೆಕ್ ತುಳುವೆ ಗುಜ್ಜ ಆತು ಸೂಟ ಆವಂದು ದೇಕ್ಪಂಡ ಅವು ಮಸ್ತ್ ಸಾಫ್ಟ್ ಇಪ್ಪುಂಡು ಇವಾಗ ಒಂಥರ ಅವು ಅಂಟುದ ಟೈಪ್ ಇಪ್ಪುಂಡು ಅಂಚದ ಹೆಂಗೆ ಗೊತ್ತುಜ್ಜಿ ಯಾನ್ ಯೂಸ್ ಮಲ್ತುಜಿ ಇವಾಗ ಒಂಜಿ ಸ್ಪೂನ್ ದಾತು ನೆಯ್ಯಿ ಪಾಡೊಂದುಲ್ಲೆ ನೆಯ್ಲ ಜಾಸ್ತಿ ಖರ್ಚಿಜ್ಜಿ ನೆಕ್ ಚೂರೆ ಪಂಡ ಉಂಡು ಸರಿ ಮಿಕ್ಸ್ ಆವನ ಮುಟ್ಟ ಮಿಕ್ಸ್ ಮಲ್ಪಗ ಒಂದೇನು ಒಂದು ಇತ್ತೆ ಪೆಲಕಾಯಿ ಆಲ್ ಸೀಸನ್ ಇಪ್ಪುಂಡು ಆಂಡಲ ನಮನ ಊರುಡು ಹೆಚ್ಚಾದ ಸೀಸನ್ಗೆ ಇಪ್ಪುನು ಈ ತಿಂಗೊಳ್ಡು ಒಂದು ಲಾಸ್ಟ್ ಪೆಲಕಾಯಿಲ ಎನ್ನ
ಅಂಚ ಯಾನು ಉಂದೆತ ಒಂಜಿ ರೆಸಿಪಿ ಮಲ್ಪುಗಂದು ಇತ್ತೆ ತಾರೈದ ಪೂ ಪಾಡೊಂದುಲ್ಲೆ ಉಂದು ಡೆಸಿಕೇಟೆಡ್ ಕೊಕೊನೆಟ್ ದ ಲೆಕ್ಕನೆ ಉಂಡು ದಾಯಕ್ ಪಂಡ ಪೇರ್ಗೆಪ್ಪನ ನಮ್ಮ ತಾರೈದ ಕೂರು ಪೂರ ಪಿರದಿಪ್ಪುಜ ಖಾಲಿ ಮೇಲ್ಮೇಲ್ದ ಪಿರೆವತೆ ಅವೇನೇ ಪಾಡ್ದುಲ್ಲೆ ಅನ್ನೆತ ಪೇರ್ ಕಲೆತೆ ಅಂಚದವು ದಕ್ಕುನ್ ದಾಯಗ್ ಬಂದು ಎಣ್ಣೆಗೆ ಯೂಸ್ ಮಲ್ತೊಂದುಲ್ಲೆ ಫ್ರೆಶ್ ಕೊಕೊನೆಟ್ಲ ಪಾಡೊಲಿ ಫ್ರೆಶ್ ತಾರಾಯಿಲ ನೆಕ್ ಪಾಡೊಲಿ ಯಾನ್ ಅವೇನು ಯೂಸ್ ಮಲ್ತೀನಿ ತಾರಾಯಿ ದಾಯ ಪಾಡ್ನು ಪಂಡ ಪಕ್ಕ ಗಟ್ಟಿ ಆಪುಂಡು ಬೊಕ್ಕ ತಿನ್ನಗ ನಮಕ್ ತಿಕ್ಕುಂಡ್ಲ ರುಚಿಲ ಆಪುಂಡು ಪಂದ್ಯಾನ ತಾರಾಯಿಲ ಯೂಸ್ ಮಲ್ತೊಂದುಲ್ಲೆ ನೆತ್ತೊಟ್ಟು ಬೊಕ ಪಚ್ಚಿರ್ಲ ಜಾಸ್ತಿ ಇಜ್ಜೆನಡ ಅಂಚ ಅದು ಯಾನ್ ನೆಕ್ ತಾರಾಯ್ದ ಪೂಲ ಪಾಡ್ದಿನಿ ಒಂದು ಸರಿ ಗಟ್ಟಿ ಅದು ಬಣಲೆಡಿಂಚ ಬುಡೊಂದು ಬನ್ನ ಮುಟ್ಟ ಮಿಕ್ಸ್ ಮಲ್ಪಡು ತುಲೈತೆ ಗಟ್ಟಿ ಒಂದು ಬೈದನೊಂದು ಇಂಚ ಕೈ ಬುಡಂದ ಮಾತ್ರ ಮಿಕ್ಸ್ ಮಲ್ತೊಂದೇ ಪೋಡಾಪುಂಡು ಇದನ್ನ ಒಂಚೂರು ನಮ್ಮ ಅಂಚಿಂಚಿತು ಎಂದಂಡ ಕರೆಂಟ್ ಉಂಡವು ಏತಿತ್ತಿನ ಏತೊಂಚೂರು ಆಣ್ತುಲೆ ಯಾನ್ ಮಲ್ದಿನ ಜಾಸ್ತಿ ಕ್ವಾಂಟಿಟಿ ಯಾನ್ ಮಲ್ದಿಜಿ ಹೋಳಿಗೆ ಯಾನ್ ಮಲ್ದಿನ ಹೋಳಿಗೆ ಒಂಜಿ ಎಡ್ಮ ಹೋಳಿಗೆನೆ ಆತಿನ್ ಜಾಸ್ತಿ ಆಗ್ತಿಜಿ ಇತ್ತೆ ತುಲೆ ಒಂದು ಹಿಟ್ಟು ರೆಡಿ ಮಲ್ತಿತ್ತೈತೆ ಒಂದು ಪೂರ ಲಾಯ್ಕ್ ಅದು ಸಾಫ್ಟ್ ಅದು ಹಿಟ್ಟು ರೆಡಿ ಉಂಡು ಎಂಚ ಒಂಜೊಂಜೆ ಸೈಜ್ ಕರೆಕ್ಟ್ ಬರ್ಪುಂಡು ಎಂಚೆಗೆ ಎಪ್ಪೋಡು ಯಾನು ಕಿಚನ್ ಪ್ಲಾಟ್ಫಾರ್ಮ್ ಉಡೆ ಮಲ್ಪೆ ಬಂದು ಹಿಟ್ಟು ಪೂರ ಪಾಡ್ದು ರೆಡಿ ಮಲ್ತೆ ಒಂದು ನೆಟ್ಟೆ ಲಾಟುವೆ ಬಂದು ನಾನು ಆ್ಯಕ್ಚುಲಿ ಚಪಾತಿ ಪೂರ ಜಾಸ್ತಿ ನೆಟ್ಟೆ ಮಲ್ಪುಂಡು ಮುಂದೆನೆ ಕ್ಲೀನ್ ಮಲ್ತದ್ದು ಇತ್ತೆ ಒಂದು ಮಿಕ್ಸ್ ಮಲ್ತಿತ್ತೈತೆ ಇದು ಉಳ್ಳಾಗಿದ್ದ ಸ್ಟಫಿಂಗ್ ಅವೇನು ಪಾಡೊಂದುಲ್ಲೆ ಪಾಡ್ದು ಹಿಟ್ಟು ಎಕ್ಸ್ಟ್ರಾ ಬತ್ತನ್ನ ಗೆಪ್ಪೋಡು ನಮ್ಮ ನೆಟ್ಟಿಡ್ದು ದೇಕ್ಪಣ ಫಸ್ಟ್ ಏನೊಂಚೂರು ಮಲ್ಲ ಸೈಜ್ ದೀಪದೆ ಎನ್ನಾಗೆ ಒಂದಾರೆ ಬಲ್ಲಿ ಬಂದು ಇದು ಗೆತ್ತೆ ತುಲೆ ಮಾತ್ರ ಬೊಕ್ಕ ಚಪಾತಿದ ಮಣ್ಣೆಟ್ ಪಾಡ್ದು ಲಾಟಿಗೆ ತೊಂಡೆ ದೇಕ್ಪಣ ಇಂಕ ಅವು ಕಿಚನ್ ಪ್ಲಾಟ್ಫಾರ್ಮ್ ಕರೆಕ್ಟ್ ಅದು ಆಯ್ಜಿ ಗೆಪ್ಪರೆ ಬಂಗಾಂಡು ಅಂಚದನ್ನು ನೆಟ್ಟು ಮಲ್ತೊಂದುಲ್ಲೆ ತವಕ್ಲ ಪಾಡ್ದೆ ಏನಂತೆ ಮೀಡಿಯಂ ಸ್ಲೋ ಗ್ಯಾಸ್ ಇಡು ಕಾಯವನ್ಲೆ ನಿಗುಲು ಒಂಜಿ ಸೈಡ್ ಕಾಯ್ದುಂಡು ಚೂರು ಉಬ್ಬುದು ಬರೊಂದುಂಡು ಮತ್ತೆ ಕುಡೊಂದು ಸೈಡ್ ಟರ್ನ್ ಮಲ್ಪಾಡ್ದೆ ತುಲೆ ಲಾಯ್ಕ್ ಅದು ಉಬ್ಬುಂಡ್ಲ ಮಸ್ತ್ ಸಾಫ್ಟ್ ಆಪುಂಡು ನಮ್ಮ ಹಿಟ್ಟು ಅದ ಮಲ್ತು ಏತ್ ಪೋರ್ತು ದೀಪಾತೆ ಆತ್ ಪೋರ್ತು ದೀನಂಚ ಎಡ್ಡೆ ಬರ್ಪುಂಡು ಹೋಳಿಗೆ ರೆಡಿ ಆಂಡು ಕಾಯ್ದುಂಡು ನೆಕ್ ಒಂಚೂರು ನೆಯ್ ಪಾಡ್ಗ ನಿಗುಲು ಒಂದು ಹೋಳಿಗೆ ದಿವರ ಆಪುಂಡು 2-3 ದಿನ ಆಂಡ ದೀಪಿನ ಅಂಡ ನೆಯ್ ಪಾಡ್ದು ದೀ ಒಡ್ಚಿ ಇಂಚೆನೆ ಗೆತ್ತದಿಲ್ಲ ಅದಾಗ ತಿನ್ಪಿನ ಯಾನ್ ಚೂರೆ ಮಲ್ದೈತೆ 2-3 ಜೊತೆ ನಿಕಲಿಗೆ ತೋಚೊಂದಿಲ್ಲ ನಾನು ಹೋಳಿಗೆ ಮಲ್ದಿನ ತುಳಿ ಸ್ಟಫಿಂಗ್ ಕೊಡೀಗಡೆ ಸ್ಪ್ರೆಡ್ ಆತುಂಡು ಒಂಚ 2-3 ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲ ನಾನು ಮಾತ್ರ ಮಸ್ತ್ ತೆಳುವು ಆತುಜಿ ಬೇತೆ ಹೋಳಿಗೆದಾತು ಒಂತೆ ಚೂರು ಸೈಡ್ ದಪ್ಪನೆ ಉಂಡು ನಿಕಲಿಗೆ ತೆಳುವು ಮಲ್ತು ಲಾಟರ್ ಆಪುಣ ಅಂತ ತೆಳು ಲಾಟದು ರೆಡಿ ಮಲ್ಪೊಲಿ ಯಾನ್ ಇಂಚ ಮಲ್ತದೆನ್ನ ಹೋಳಿಗೆ ರೆಡಿ ಆತನು ಬಾರಿ ಒಂಜಿ ಟೇಸ್ಟ್ಲ ಆತುಂಡು ನಿಕುಲೊಂದು ಟ್ರೈ ಮಲ್ಪಲೆ ಬೊಕ್ಕ ಮಿಸ್ ಮಲ್ಪೊಡ್ಚಿ ನನ್ನ ಒಂದು ಸೀಸನ್ಲ ಮುಗ್ಯೊಂದು ಬರ್ಪುಂಡು ನಿಗಲಿಗೆ ಎನ್ನ ಹೋಳಿಗೆದ ರೆಸಿಪಿ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.